Hi guys. Namaskara. Thank you so much. Okay. ಥ್ಯಾಂಕ್ ಯು. ನಿಮ್ಮ ಸಪೋರ್ಟ್ ಇಂದ ನಿಮ್ಮ ಪ್ರೀತಿಯಿಂದ ನಾನು ಇಲ್ಲಿ ತನಕ ಬಂದಿದ್ದೀನಿ. ಓಕೆ, ಥ್ಯಾಂಕ್ ಯು. ನಿಮ್ಗೆ ಎಷ್ಟು ಥ್ಯಾಂಕ್ ಯು ಹೇಳಿದ್ರೆ ಅಷ್ಟು ಕಮ್ಮಿಯೇ ನಾನು. ಓಕೆ, ನನ್ನ ಶೋ ಹೇಗ ಅನ್ಎಕ್ಸ್ಪೆಕ್ಟೆಡ್ ಎಕ್ಸ್ಪೆಕ್ಟೆಡ್ ಇತ್ತು, ಸೇಮ್ ನಿಮ್ಮ ಪ್ರೀತಿ ಸಪೋರ್ಟ್ ಎಲ್ಲ ನೋಡಿ ಅದೇ ಅನ್ಎಕ್ಸ್ಪೆಕ್ಟೆಡ್ ಉಂಟು ನಿಮ್ಮ ಪ್ರೀತಿ. ಓಕೆ, ಓಕೆ ಓಕೆ ಜಾಸ್ತಿ ಮಲಮಲ್ಪುರ ಪತ್ತರ ಗೊತ್ತು ಚೂರ್. ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ತಿ ದಾಯ್ ಪನ್ನಗ ಯಾನ್ ಎತ್ತ ಯಾನ್ ಅಲ್ಪ ಉಲಾಡ್ತು ತಪ್ಪಿಂಚಿಂಚ ಕಿಂಚ ಪುರ ಮಲ್ತೊಂದು ಇತ್ತಡಲ್ಲ ನಿಗುಲು ಎಂಕ ಬುಡ್ದು ಕೊಡ್ತು ಚಾರು. ಓಕೆ, ನಿಗುಲು ಅಂಚೆಂಕ ಟೈಟಲ್ ಕೊಡ್ತಾರ ಮನೆ ಮಗಳು ಪಂಡ ಇಲ್ಲದ ಮಗಲ್ಲಕ್ಕನೆ ಎಂಕ ತೂತಾರು. ಓಕೆ, ಒಂದು ಯಾನ್ ಸೈಪಿನ ಮುಟ್ಟಲ್ಲ ಮರಿಪರ ಆಪುಚಿ. ಹಾ, ಕಂಬುಲ ಅವ್ಯಾನ್ ಆಕ್ಚುಲಿ ಮಲ್ಲ ಮಗ ಅವು ನಾವು ಕಂಬುಲ ಪುಂಡತೆ ಅವ್ಯಾನ್ ಪನೋನಿ ಅವು ಇಂಚ ರಪ್ಪರಪ್ಪ ಇಂಚ ಎಕ್ಸ್ಪ್ಲೇನ್ ಮಲ್ಪನ್ಗ ಇಂಚ ರಪ್ಪರಪ್ಪ ಪಟ್ರಿ ಅಂಚ ಇಂಚನ್ ಪಂತೀನಿ. ಓಕೆ, ಅಂಚ ಪದ್ಯ ಓ ಪದ್ಯ ಅವು ಪದ್ಯ ಪನೋಡೆ ಪಂಡ ಚೂರ್ ಚೂರೇ ಪಂತ ಫುಲ್ಲು ಗೊತ್ತು. ಫಸ್ಟ್ ಒಂದು ಪದ್ಯ ಬಂತೆ, ಪ್ರೇಮಚಂದ್ರಮನೆ. ಪ್ರೇಮಚಂದ್ರಮ ಕೈ ಪ್ರೇಮಚಂದ್ರಮ ಕೈಗೆ ಸಿಗುವುದೇ ಹೇಳೆ ತಂಗಾಲಿ, ನೀ ಹೇಳೆ ತಂಗಾಲಿ, ಮನಸಾರೆ ಮೆಚ್ಚಿ ಕೊಡುವೆ, ಹೃದಯಾನ ಮೆಚ್ಚಿ ಕೊಡುವೆ, ಈ ಭೂಮಿ ಇರುವರೆಗೂ ಪ್ರೇಮಿಯಾಗಿರುವೆ. ದೇವರನ್ನ ಪೂಜೆ ಸಿಕ್ಕಿದೆ. ಬಿಗ್ ಬಾಸ್ ಬಗ್ಗೆ ನಿಗ್ಲೆಗ ದಾದ ಕೇಂದ್ರ ಎತ್ತುಂಡ ಕೇಳಲಿ ಯಾಂ ಪನ್ಪೆ ದಾದೆ ಪದ್ಯ ಗಿಲ್ಲಿ. ಆಕ್ಚುಲಿ ನಾನು ಗಿಲ್ಲಿಗೆ ಕೋಡನೆ ತಿಕ್ಕದು ಬರ್ತೀನಿ ಫಸ್ಟ್ ಟೈಮ್. ಓಕೆ, ರಘುವನ್ನಲ್ಲ ಎನ್ನ ವಂಶದ ಕುಡಿ. ಕಂಬುಲ ಆಕ್ಚುಲಿ ಯಾನ್ ಬಿಗ್ ಬಾಸ್ ಇಲ್ಲಾಡ್ದು ಬತ್ತು ಯಾನ್ ಫಸ್ಟ್ ಇತ್ತ ಕಂಬುಲ ತುವರೆ ಪೋಪಿನಿ. ಓಕೆ, ತುಂಬಾ ಖುಷಿ ಅಂಡು ಯಾನ್ ತೂಳಿ ಎದುರ್ಬೋದು. ಪುತ್ತೂರು ಕಂಬಳ ಪುತ್ತೂರು ಕಂಬಳ ಒಂದು 35 ವರ್ಷ ಕಂಬಳ ಆಯ್ತು. ಓಕೆ, ಕಾಂಗ್ರ್ಯಾಚುಲೇಷನ್ಸ್ ನಿಗ್ಲೆಗ್ ಮಾತಾಗ್ಲೆಗ ಒಂದು 33 ವರ್ಷದ ಕಂಬುಲ ಇಂಚೆನೆ ಏಪಲ ಪ್ರತಿ ವರ್ಷ ಮಲ್ತೊಂದುಪ್ಪುಲೆ ಏಪಲ ಒಂದು ನಿಮ್ಮ ನಿಗಲ ಕಂಬುಲ ಎದುರು ಪೋಂದೆ ಪೋಡು ಮಲ್ಲ ಮಲ್ಲ ಆವಂದೆ ಪೋಡು ಬೊಕ್ಕ ಕರೆ ಕರೆ ಗೋಣಿರು ಕರೆ ಕರೆ ಗೋಣಿರು ಬಲಿಪೋನಾರು ಅಂದು ಎಂಕಂಚ ಮಲ್ಲ ಎಂಕಂಚ ಪಾತೆರ ಗೊತ್ತು ಕರೆ ಫಾರುಣ ಕರೆ ಎರ್ಲು ಎರ್ಲು ಗಡಪುನ ಎರ್ಲು ಅಂದು ಗಾಡಿ ಫೈರ್ ನಾವು ಅಂದವೆ ಹಾ ಬಲೆ ಬಲೆ మలిపున నుంచి పోతుండా అవును స్టార్టింగ్ పాయింట్ ఫ్లాగ్ చెప్పారు అలాగే మారోంది మరి ఎరు ఎర్మెత్తావ ఓకే వరంద సెల్ఫీ పాయింట్ కొర కొర పోಲೆ ಪೋಲೆ ಜನ ತಗೊಂಡ್ರೆ
ಪಾಯಿಂಟ್ போயிரு रत्नाकर चांस चांस हेलो हेलो डबल इधर चांस ब्रेक नावर्द मल भागದ ಸಾಲು ನಾವರ್ದ ಮಲ ಸಾಲಕ್ಕೆ ತಯಾರಾಗೋಣ ನಾವರ್ದ ಮಲ ಸಾಲಕ್ಕೆ ತಯಾರಾಗೋಣ ಅಡ್ಡಬಲದ ಚಾನ್ಸ್ ಬ್ರೇಕ್ ನಿಗಳೆ ಸಾಲದನ್ನ ಮತ್ತೊಂದು ಗೆದ್ದ ಬೋರ್ಡ್ ಅಣ್ಣ ಕರೆ ರಿಪೇರ್ ತಗಬಲೆಗೆ ಕರೆ ರಿಪೇರ್ ತಗಬಲೆ ಅಣ್ಣ ಚಾನ್ಸ್ ಬರ್ತಾ ಇದೆಯಾ ಹಲೋ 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 ಅಲ್ವಲ್ಲ ಹಂಚುವಲ್ಲ ಹಂಚುವಲ್ಲ ಮೆಲ್ಲ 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 ಹಲೋ ಅಣ್ಣ ನಿಖಿಲ ಉಮೇದಕ್ಕೆ ಮಾತಾ ಮೆಚ್ಚ ಅಲ್ಲಿ ಜುವಡ್ಲ ಎಲ್ಲೇ ಇಲ್ಲ ಅಲ್ಲಿ ಮಾಯಕ ಮಲ್ಪಡ್ಜು ಒಂಚೂರು ಸಾಕಾರ ಕೊರಲಿ ಮಾತಿರಲ್ಲ ಧೈರ್ಯ ಇದೆ ನಿಖಿಲ ಖುಷಿ ಒಂದು ಮಾತ ಪೊರ್ಲುಡೆ ಇಪ್ಪೋಡ ಆ ಬಾಲಕದ ತೊಂದರೆ ಇರಬಲ್ಲಿ ಒಂಚೂರು ಸಾಕಾರ ಕೊರಲೆ ನೂಕದ ಗಲ್ ಮಲ್ಪಡಿ ಎಲ್ಲೆಲ್ಲ ಜೋಕಲ್ ಮಾತವಲ್ಲ ಎಲ್ಲೆಲ್ಲ ಜೋಕಲಿನ ಮಾತ ಪತ್ತೊಂದು ಪೊಂಜನಗಳು ಒಂಚೂರು ಧೈರ್ಯ ಇದು ఉంది ఎంక నామినేషన్ రీజన్ కొర్పేర్ గొత్తుండ ఐట్లా జాస్తి పోడికి ఎంగ ముల్పా అవునుండు ఇడే వెల పన్పే ಅಂತೂ ಈ ರೈಸ್ ದಾಣ ನನಪುಡು ತುಲೆ ಇನಿ ಈರೆಂಕ ಕಂಬುಲದ ವಿಷಯ ಪನೋಡು ಪಾತೆರ್ಲೆ ಈ ಪಂತನ ರೈಟ್ ರಾಂಗ್ ಬೇತೆ ನನ್ನ ಕಮ್ಮಳದ ಪ್ರಸ್ತಾವ ಬಿಗ್ ಬಾಸ್ ಅಲ್ಲಿ ಮಲ್ತನ ಏಕೈಕ ಪುಣ್ಯಂಗಲ ರಕ್ಷಿತ ಥ್ಯಾಂಕ್ ಯು ಬರ್ಕರ್ಸ ನಮ್ಮ ಕಂಬಳದ ಅಧ್ಯಕ್ಷರು ಚಂದ್ರಾಸ್ ರೈಟ್ ನಮಸ್ಕಾರ ಕಂಬಳದ ಬಗ್ಗೆ ಆ ಕಂಬಳ ದಾದಾಂದು ಪನ್ಪುನೇನು ಆಯ್ತವಲ್ಲ ಈ ಸುದೀಪ್ ಎಲ್ಲ ಒಂದ್ ಚರ್ಚೆಗೆ ವಿಷಯ ಬತ್ತಂದು ಅವು ಪಟ್ರಿಂದ ಪನ್ಪನ ಬಾರಿ ಫೇಮಸ್ ಆದ್ಕೊಂಡು ಅದೆರಡು ಪಟ್ರಿ ಗೊತ್ತುಂಟ ನಿಮಗೆ ಎಂತವು ಹೊಡುದು ಅವು ಬಲ್ತಿನ ಬಟ ಎರಡೆರಡು ಜಾಸ್ತಿ ಬಲ್ತೀನಿ ಏವೋ ದೇವಾ ಆರ್ ಪನ್ಪಿನಾರೆ ಇಂಚಿ ಬರಡಿ ಏರ್ ಪನ್ಪಿನವು ರಾಜು ಶೆಟ್ಟಿ ಕಂಬಳದ ಮಲ್ಪೇರ ಎರಡದ ಬಲ್ಲಿ ಮಗ ರಸೀಡ್ ಬರ್ರೆ ಕಂಬಳದ ಸ್ಮರಣಿಕೆಯನ್ನು ನಮ್ಮ ಕಂಬಳ ಸಮಿತಿ ಅಧ್ಯಕ್ಷರು ಚಂದ್ರಸ್ ಶೆಟ್ರು ಕೊಡ್ತಾ ಇದ್ದಾರೆ. ಧನ್ಯವಾದಗಳು. ಬಿಗ್ ಬಾಸ್ ರನ್ನರ್ಸ್ ಅಪ್ ಪ್ರಶಸ್ತಿಯನ್ನು ಪಡೆದುಕೊಂಡಂತಹ ನಿಮಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾಗಿ ತುಂಬ ಹೃದಯದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬನ್ನಗ ಚೂರು ಸಾದಿ ಮಲ್ತು ಕೊರ್ಲಿ ಹಾರ್ಲ ಬಿನ್ನೆದಿ ನಾವು ಪೂರ ಒಂಜಿ ತುಳುನಾಡದ ಜನಕ್ಕುಲು ನಮ್ಮ ಮಾತೆರೆಗಳ ಪ್ರೀತಿ ಕೊರ್ಪುನಾಕ್ಲು ದಯಮಲ್ತು ಸಾದಿ ಕೊರ್ಕ ನಮ್ಮ ತಿಗಲೇ ಸಾದಿ ಕೊರ್ಪುನಾಕ್ಲು ಧೈರ್ಯವಂತೇರು ಪ್ರೀತಿವಂತೇರು ದಯಮಲ್ತದು ತುಳುನಾಡದ ಪೆರ್ಮೆನ್ ಮೆರೆಪಾಗ
ಸಾದಿ ಮಲ್ತುಕೊರ್ಕ ಸಾದಿ ಸಾದಿ ಮಾಡಿಕೊಡಿ, ಅವರಿಗೆ ಬರ್ಲಿಕ್ಕೆ ಮನಸ್ಸುಂಟು, ಸ್ವಲ್ಪ ದಾರಿ ಮಾಡಿಕೊಡಿ. Laz, thank you so much. Thank you so much, Puttur. Nigalna preeti, nigalna support gundu. Okay, I love you, Puttur. I love you. Thank you. ಹಲೋ, ಮಾತಾಡ್ಲಿತ್ತೆ ಶ್ರೇಯಸ್ ಕೆ ಮಂಜು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ಅವರು ಕೂಡ ಚಲನಚಿತ್ರ ನಟರೇ. ರಕ್ಷಿತ ಇವರಿಗೆ ಕೊಡುವ ಪ್ರೀತಿಯನ್ನು ಕೂಡ ನಾವು ಅವರಿಗೆ ಕೂಡ ಕೊಡುವ. ಬಿರ್ದದ ಕಂಬಳದ ಖ್ಯಾತಿಯ ಶ್ರೇಯಸ್ ಕೆ ಮಂಜುರವರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಲಿಕ್ಕಿದ್ದಾರೆ. ಚೂ ಸಾದಿ ಕೊಡ್ಲಣ್ಣ ಬಂದಾಗ, ಚೂ ಸಾದಿ ಬಿಡೋಡು ತುಳುನಾಡ್ದ ನಾವು ಮಾತೆಲ್ಲ ಪ್ರೀತಿ ಕೊರೋಡು ಹಾಕ್ಲಿಗೆ ಸಾದಿ ಕೊರೋಡು. ಎಲ್ರಿಗೂ ನಮಸ್ಕಾರ. ನನ್ನ ಹೆಸರು ಶ್ರೇಯಸ್ ಅಂತ. ಪಡ್ಡೆ ಹುಲಿ ಅಂತ ನಾನು ಸಿನಿಮಾ ಮಾಡಿದ್ದೆ, ತುಂಬಾ ಜನ ನೋಡಿರೋದಿಲ್ಲಿ. ಸೊ ಮೊದಲನೇ ಬಾರಿ ಒಂದು ಕಂಬಳಕ್ಕೆ ಬಂದಿರೋದಿಲ್ಲ ಪುತ್ತೂರಿಗೆ.